ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಒರುಂಬಾರಡ್ಡು ಇರುವತ್ತಾಜಿ ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಚೋಕ್ಲೆ ಬಡವೆರ್ನ ಬಂಧು ಬಾಬಾ ಇಂಗ್ಲೆನ್ ಕವಡೆರ್ದು ವಜ್ಜ ಸಮಾನಾದ ಮಲ್ಪೆರ ಬೈದಿರು. ಆಯ್ನಿರ್ದವರ ನಿಕುಲು ಸದಾ ಆರ್ನ ಶ್ರೀಮತ್ತದಲೆ ಕನ್ನಡಪುಲೆ. ಪ್ರಶ್ನೆ: ಸುರುಸುರುಕು ನಿಕುಲು ಮಾತೆರೆಗ್ಲ ವಾವಂಜಿ ಗುಹ್ಯ ರಹಸ್ಯ ತೆರಿಪೋಡು. ಉತ್ತರ: ಬಾಪ್ದಾದನ ಗುಹ್ಯ ರಹಸ್ಯ ತೆರಿಪೋಡು. ನಿಕ್ಲೆ ತೇರಿದ ಎಂಕುಲು ಮುಲ್ಪ ಬಾಪ್ದಾದನ ಕೈತಲ್ ಬೈದ ರಡ್ಡು ಚಲ್ಲ ಒಟ್ಟಿಗೆ ಉಳ್ಳಿರು. ಶಿವನ ಆತ್ಮಲ ಬೆರಡನೆ ಉಂಡು, ಬ್ರಹ್ಮನ ಆತ್ಮಲ ಉಂಡು. ರಡ್ ಒರಿ ಆತ್ಮಾದುಲ್ಲೇರು, ನನೊರಿ ಪರಮಾತ್ಮಾದುಲ್ಲೇರು. ಆಯ್ನಿರ್ದವರ ಸುರುಸುರುಕಿ ಗುಹ್ಯ ರಹಸ್ಯ ಮಾತೆರೆಗ್ಲ ತೆರಿಪಲಿ. ಈ ಬಾಪ್ತಾದ ಒಟ್ಟಿಗೆ ಉಳ್ಳಿರು. ಈ ದಾದಲ ಭಗವಂತೆ ಅತ್ತು, ಮನುಷ್ಯರು ಭಗವಂತ ಅಪಚೇರು. ನಿರಾಕಾರಗೆ ಭಗವಂತೆ ಬಂದು ಬನ್ನಡಾಪು. ಆ ಬಾಬಾ ಶಾಂತಿಧಾಮದ ನಿವಾಸಿಯಾದುಳ್ಳಿರು. ಗೀತೆ ಕಡೆಕಲ ದಿನ ಇನಿ ಬತ್ತನು. ಓಂ ಶಾಂತಿ. ಬಾಬಾ ದಾದನ ಮೂಲಕ ಪಂಡ ಶಿವ ಬಾಬಾ ಬ್ರಹ್ಮದಾದನ ಮೂಲಕ ತೆರಿಪೋಯಿರು. నేను ಪಕ್ಕಾ ಮಲ್ತೊನ್ಲೆ. ಲೌಕಿಕ ಸಂಬಂಧಡು ಬಾಬನೆ ಬೇತೆ ಪಂಡ ಅಪ್ಪನೆ ಬೇತೆ, ದಾದನೆ ಬೇತೆ ಪೇರು. ಅಪ್ಪರ್ದು ದಾದ ಅತನ ತಾತ ಅರ್ನ ಆಸ್ತಿ ದಿಕ್ಕೊಂಡು ತಾತನ ಆಸ್ತಿನ ದೆತೊನ್ವೆ ಬಂದು ಪನ್ಪೇರು. ಆಕಲು ಬಡವ ಆರು ಬಡವರನ ಬಂಧು ಆದುಲ್ಲೇರು. ಏರು ಬತ್ತದು ಬಡವರನ್ನು ಕಿರೀಟಧಾರಿಯಾದ ಮಲ್ಪೇರೋ ಅರೆಗೆ ಬಡವರನ ಬಂಧು ಬಂದು ಬನ್ನಡಾಪನು. ಆಯ್ನದವರ ಸುರುಸುರುಕು ಪಕ್ಕ ನಿಶ್ಚಯ ಪೋಡು ಮೆರಿಯರು. ತುಯರ ನಿರಾಕಾರ ಮನುಷ್ಯ ಅದುಲ್ಲೇರು. ಬೇರನ್ನು ಮಾತ್ರಲ ಬ್ರಹ್ಮ ಬಂಧು ಪನ್ಪೇರು. ನಿಕ್ಲು ಮಾತ್ರಲ ಬ್ರಹ್ಮಕುಮಾರ ಕುಮಾರಿಯರು ಅದುಲ್ಲರು. ಎಂಕ್ಲೆ ಶಿವ ಬಾಬಾರ್ದ ಆಸ್ತಿ ದಿಕ್ಕೊಂಡು ಪನ್ಪೆನ ತೆರಿಯೊಂದಿರು. ಆ ಮಾತ್ರನಲ ಬಾಬಾ ಆಸ್ತಿನ ಕೊರ್ರೆಗಾದು ಬೈದೇರು. ಬಾಬಾ ಸುಖದ ಆಸ್ತಿನ ಕೊರ್ಪೇರು. ಕೂಡ ಅರ್ಧ ಕಲ್ಪರ್ದು ಬೊಕ್ಕ ರಾವಣೆ ದುಃಖದ ಶಾಪನು ಕೊರ್ಪೆ. ಭಕ್ತಿ ಮಾರ್ಗೋಡು ಭಗವಂತನ ನಾಡ್ರೆಗಾದು ತಿರುಗೊಂದುಪ್ಪೇರು. ಏರೆಗ್ಲ ತಿಕ್ಕುಜಿರು. ಏರೇ ಮಾತಾ ಪಿತಾ ಪಂದು ಭಾರತ ವಶಿಲ್ ಪನ್ಪೇರು. ಕೂಡ ಇಂದೆಲ್ಲ ಪನ್ಪೇರು. ಬಾಬಾ ಇರ್ಬತ್ತೆರಡ ಎನ್ನಕುಲು ಇರ್ನ ಹೊರತು ಬೇತೆ ಏರ್ಲ ಇಚ್ಚಿ. ಬೇತೇರ್ನ ಜೊತೆಟ್ಲ ಎಂಕುಲು ಮಮತಿನ ದೀವನುಜ. ಎನ್ನಾರು ಒರಿ ಶಿವ ಬಾಬಾ ಅದುಲ್ಲೇರು. ಜೋಗ್ಲಿ ತೆರಿದುಡು ಈ ಬಾಬಾ ಬಡವರನ ಬಂಧು ಅದುಲ್ಲೇರು. ಬಡವರನ್ನು ಸಾಹುಕಾರ ಆದ ಮಲ್ಪೇರು. ಕವಳಿದ ಲೆಕ್ಕ ಪುನಕ್ಲೇನು ವಜ್ಜ ಸಮಾನ ಆದ ಮಲ್ಪೇರು. ಪಂಡ ಕಲಿವಿಗೆ ಪತಿತ ಕಂಗಾಲರದ್ದು ಸತ್ಯಗೆ ಕಿರೀಟಧಾರಿಯಾದ ಮಲ್ಪರೆ ಬಾಬಾ ವೈದ್ಯರು. ಮುಲ್ಪೆಂಕುಲು ಬಾಪ್ತಾದನ ಕೈತಲ್ ಬೈದ ಮಕ್ಕಳು ರಡ್ಚಲ್ಲ ಒಟ್ಟಿಗೆ ಇರಲೇರು. ಶಿವನ ಆತ್ಮ ಬೆರಡುಂಡು, ಬ್ರಹ್ಮನ ಆತ್ಮಲ ಉಂಡು. ಐದವರ ಮಕ್ಕಳು ರಡ್ಜನ ಆಗತ್ತೆ. ಒರಿ ಆತ್ಮ ನನ್ನಿರಿ ಪರಮಾತ್ಮ ಅದುಲ್ಲೇರು. ನಿಕಲು ಮಾತೆರ್ಲ ಆತ್ಮ ಅದುಲ್ಲರು. ಆತ್ಮಲು ಪರಮಾತ್ಮರ್ದು ಮಸ್ತ್ ಕಾಲ ದೂರ ಹತ್ತಿರು ಬಂದು ಗಾಯನ ಮಲ್ಪಡಾಪನು. ಸುರುಸುರುಕಾದು ಮಿಲನ ಮಲ್ಪನಕಲು ನಿಕಲು ಆತ್ಮ ಅದುಲ್ಲರು. ಪಂಡ ನಿಕಲು ಆತ್ಮ ಪರಮಾತ್ಮ ಬಾಬನೊಟ್ಟಿಗೆ ಮಿಲನ ಮಲ್ಪರು. ಆ ಬಾಬಾ ನೀವು ಗಾಡ್ ಫಾದರ್ ಪಂದು ಬಲೆಪ್ಪೇರು. ನಿಕುಲು ಅರ್ನ ಜೋಕ್ಲ ಅದುಲ್ಲರು. ಐತವರ ಆಸ್ತಿ ಅವಶ್ಯವಾದ ದಿಕ್ಕೊಂಡು ಬಾಬಾ ತೆರಿಪೇರು. ವ ಭಾರತ ಕಿರೀಟಧಾರಿಯಾದಿತ್ತಲೋ ಅವು ಇತ್ತೆ ಎತೊಂಜಿ ಕಂಗಾಲಾದುಂಡು. ಇತ್ತೇನ ಕೂಡ ನಿಕ್ಲು ಜೋಕ್ಲೇನು ಕಿರೀಟಧಾರಿಯಾದ ಮಲ್ಪೆರ ಬೈತೆ. ನಿಕ್ಲು ಡಬಲ್ ಕಿರೀಟಧಾರಿಯಾದ ಪೋರು. ಒಂಜಿ ಪವಿತ್ರತೆದ ಕಿರೀಟವಾದುಂಡು. ಐಟ್ ಪ್ರಕಾಶತೆ ತೋಜಿಪವೇರು. ನಾನೊಂಜಿ ರತ್ನ ಚಡಿತ ಕಿರೀಟ ಆದುಂಡು. ಆಯ್ನದವರ ಸುರುಸುರುಕು ಈ ಗುಹ್ಯ ರಹಸ್ಯವನ್ನು ಮಾತೆರಗಳ ತೆರಿಪಾಡಾಪುಂಡು. ಈ ದಾತಲ ಒಟ್ಟಿಗೆ ಉಳ್ಳೇರು. ಈ ಬ್ರಹ್ಮಲ ಭಗವಂತೆ ಅತ್ತು, ಮನುಷ್ಯರು ಭಗವಂತ ಅಪುಚೇರು. ನಿರಾಕಾರಗೆ ಭಗವಂತೆ ಬಂದು ಬನ್ನಡಾಪುಂಡು. ಆರು ಶಾಂತಿಧಾಮದ ನಿವಾಸಿಯಾದುಲ್ಲೇರು. ನಿಕ್ಲ ಆತ್ಮಲ ಸಹ ಅಲ್ಪ ನಿಪ್ಪರು. ಐಕ್ ನಿರ್ವಾಣಧಾಮ ಅತ್ತಂಡ ವಾನಪ್ರಸ್ಥ ಬಂದು ಪನಡಾಪುಂಡು. ಐದು ಬಕ ನಿಕ್ಲ ಆತ್ಮ ಶರೀರ ಧಾರಣೆ ಮಲ್ತದು ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪರು. ಅರ್ಧಕಲ್ಪ ಸುಖದ ಪಾತ್ರ, ನನ್ನ ಅರ್ಧಕಲ್ಪ ದುಃಖದ ಪಾತ್ರ ಉಂಟು. ಏಪ ದುಃಖದ ಅಂತ್ಯ ಅದು ಪುನಪಗಯಾನ ಬರ್ಪೆ ಬಂದು ಬಾಬಾ ತೆರಿಪೆವರು. ಈ ನಾಟಕ ಮಲ್ತದಂಡು ಬಾಬಾ ಮುರಳಿಡು ಈ ನಾಟಕದ ಬಗ್ಗೆ ಎಡ್ಡೆ ತೆರಿಪದಿರು. ಆ ಮುರಳಿನ ಜೋಕುಲು ಓದೋಡು ನಿಕ್ಲು ಮುಲ್ಪ ಭಟ್ಟಿಗಾದ್ ಬರ್ಪಾರು ಐದವರ ಮುಲ್ಪ ಬೆ ಬೊಕ್ಕದಾಲ ಪಿದೈದ ನೆನಪು ಬರವಲ್ಲಿ ಮುಲ್ಪ ಒಪ್ಪುನನೆ ಮಾತಾ ಪಿತಾ ಬೊಕ್ಕ ಜೋಕುಲು ಮುಲ್ಪ ಏರ್ಲ ಶೂದ್ರ ಸಂಪ್ರದಾಯದ ಕುಲಿಚೇರು ಏರು ಬ್ರಾಹ್ಮಣತ್ವ ಅಕ್ಲೇನ ಶೂದ್ರೇರು ಪಂದು ಪನ್ಪೇರು ಮುಲ್ಪ ಅಕ್ಲನ ಸಂಘನ ಇಜ್ಜಿ ಮುಲ್ಪ ಒಪ್ಪುನನೆ ಬ್ರಾಹ್ಮಣರ್ನ ಸಂಘ ಬ್ರಾಹ್ಮಣ ಜೋಕುಲೆಗ್ ತೆರಿದಿನ ಶಿವ ಬಾಬಾ ಬ್ರಹ್ಮನ ಮೂಲಕ ಎಂಕ್ಲಿನ ಸ್ವರ್ಗ ನರಕೊರ್ದು ಸ್ವರ್ಗದ ರಾಜಧಾನಿದ ಮಾಲೀಕಾದ ಮಲ್ಪೆರೆ ವೈದ್ಯರು ಎಂಕ್ಲಿತ ಮಾಲೀಕತ್ತು ದೇಪಂಡ ಎಂಕ್ಲು ಪತಿತಾದಲ್ಲ ಎಂಕ್ಲೆ ಪಾವನಾಪ ಎಂಕ್ಲೆ ಪಾವನಾದಿತ್ತ 584 ಜನ್ಮದ ಚಕ್ರವನ್ನು ತಿರುಗದ ಸತೋ ರಜೋ ತಮೋಡು ವೈದ ಏನಿ ಚಿತ್ರೋಡು 84 ಜನ್ಮದ ಲೆಕ್ಕನು ಬರೆಯೋಡಾಪುಂಡು ಬಾಬಿಂದನ ಜೋಕ್ಲಿಗೆ ತೆರಿಪವರು ವಾ ಜೋಕುಲನೊಟ್ಟಿಗೆ ಸುರುಸುರುಕು ಮಿಲನ ಮಲ್ಪಿರೋ ಅಕುಲೆ ಕೂಡ ಸತ್ಯಗೊಟ್ಟು ಸುರುಸುರುಕು ಬರೋಡಾಪುಂಡು ನಿಗಲ 84 ಜನ್ಮನು ದೇತೊಂದರು ಈ ರಚಯಿತವ ಬೊಕ್ಕ ರಚನೆದ ಸಂಪೂರ್ಣ ಜ್ಞಾನ ಒರಿ ಬಾಬನಗೈ ತಲೆ ಉಂಡು ಆರೆ ಮನುಷ್ಯ ಸೃಷ್ಟಿದ ಬೀಜ ರೂಪಾದಿಲ್ಲೇರು ಐದವರ ಈ ವೃಕ್ಷದ ಉತ್ಪತ್ತಿ ಪಾಲನೆ ಬೊಕ್ಕ ವಿನಾಶ ಎಂಚಾಪುನ ಪನ್ಪುನ ಜ್ಞಾನ ಅವಶ್ಯವಾದ ಬೀಜಡೆ ಒಪ್ಪುಂಡು నేను ಬಾಬಾని ತೆರಿಪೋಯರು ನಿಕ್ಲು ನಿಕ್ಲಿತ್ತೆ ತೆರಿವಂದರು ಎಂಕ್ಲಿತ್ತೆ ಭಾರತವಾಸಿಲು ಬಡವರಾದುಲ್ಲ ದೇವಿ ದೇವತೆ ಆದುಪ್ಪನಗ ಏತು ಸಾಹುಕಾರದಿತ್ತ ವಜ್ರದ್ದು ಗೊಬ್ಬೊಂದಿತ್ತ ವಜ್ರದ ಮಹಲ್ಯ ಒಲ್ಪೆತ್ತನು ನಿಕುಲು ಎಂಚ 84 ಜನ್ಮನು ದೆತೊನ್ವರ ಬಂದು ಬಾಬೆತ್ತೆ ಸ್ಮೃತಿ ಗಣಪವರು ಹೇ ಪತಿತ ಪಾವನ ಬಡವೇರನ ಬಂದು ಬಾಬನೆ ಬಲೆ ಎಂಕ್ಲು ಬಡವೇರನ ಕೂಡ ಸ್ವರ್ಗದ ಮಾಲೀಕಾದ ಮಲ್ಪಲೆ ಬಂದಲೆಪ್ಪರು ಸ್ವರ್ಗುಡು ಮಸ್ತ್ ಸಂಪತ್ತಿ ಇತ್ತು ಅಪಗ ಅಪಾರ ದುಃಖ ಇತ್ತಂದು ಇತ್ತೆ ಅಪಾರ ದುಃಖ ಇತ್ತಂದು ಜೋಕ್ಲೆಗ್ ತೆರಿದುಂಡು ಈ ಸಮಯಡು ಮಾತೆಲ್ಲ ಸಂಪೂರ್ಣ ಪತಿತ ಆದ ಬುಡ್ತೇರಿ ಇತ್ತ ಕಲಿಯುಗದ ಅಂತ್ಯವಾದುಂಡು 5 ಬೊಕ್ಕ ಸತ್ಯಯುಗ ಬೋಡು ಸುರುಕು ಭಾರತಡು ಒಂಜಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಇತ್ತಂದು ಅವು ಇತ್ತೆ ಪ್ರಾಯಲೋಪಾದ ಬುಡ್ತಂಡು ಬೊಕ್ಕ ಮಾತೆಲ್ಲ ಅಕ್ಲೇನ ಹಿಂದೂಲು ಪಂದಲೆ ತೊಂದಿರು ಈ ಸಮಯಡು ಕ್ರಿಶ್ಚಿಯನ್ನರು ಮಸ್ತ್ ಜನ ಆದು ಬುಡ್ತಿರು ಪಂಡ ಹಿಂದೂ ಧರ್ಮದಕ್ಲು ಮಸ್ತ್ ಜನ ಪೋದ ಧರ್ಮನು ಸೇರ್ದಿರು ನಿಗ್ಲು ದೇವಿ ದೇವತಾ ಧರ್ಮದ ಆತನ ದೇವತೆನ ಕರ್ಮ ಮೂಲತಃ ಶ್ರೇಷ್ಠವಾಗಿತ್ತಂದ್ರೆ ನಿಕ್ಲು ಪವಿತ್ರ ಪ್ರವೃತ್ತಿ ಮಾರ್ಗದಕ್ಲಾದಿತ್ತಾರೆ ಈತ ರಾವಣ ರಾಜ್ಯಡು ಪತಿತ ಪ್ರವೃತ್ತಿ ಮಾರ್ಗದಕ್ಲು ಆದು ಬರ್ತಾರೆ ಆಯ್ನದವರ ದುಃಖಿ ಅಟ್ಲರು ಸತ್ಯಯುಗಕ್ಕೂ ಶಿವಾಲಯ ಬಂದು ಪನ್ನಡ ಅಪ್ಪನು ಅವು ಶಿವ ಬಾಬರ್ದು ಸ್ಥಾಪನೆ ಮಲ್ತಿನ ಅಂಚಿನ ಸ್ವರ್ಗವಾದುಂಡು ಬಾಬಾ ತೆರಿಪೇರಿ ಯಾನ್ ಬತ್ತದ ನಿಕ್ಲು ಜೋಕ್ಲೇನು ಶೂದ್ರೆರ್ದು ಬ್ರಾಹ್ಮಣಾದು ಮಲ್ತದು ನಿಕ್ಲೆ ಸೂರ್ಯವಂಶಿ ಚಂದ್ರವಂಶಿ ರಾಜಧಾನಿ ಆಸ್ತಿನ ಕೊಡ್ಪೆ ಮೇರು ಬಾಪ್ತಾದಾದುಲ್ಲೇರು ಮೇರನ್ನು ಮರಪೊರ್ಚಿ ಶಿವ ಬಾಬಾ ಬ್ರಹ್ಮನ ಮೂಲಕ ಎಂಕ್ಲೇನು ಸ್ವರ್ಗೋಗು ಯೋಗ್ಯಾದು ಮಲ್ತದುಲ್ಲೇರು ದೇವಣ್ಣ ಪತಿತ ಆತ್ಮ ಪಾವನ ಆಪನ ಮುಟ್ಟಗ್ಲ ಮುಕ್ತಿಧಾಮకు ಬಾರಿ ಸಾಧ್ಯ ಇಚ್ಚಿ ಆಯ್ನೇರ್ದವರ ಯಾನು ಬತ್ತದ ನಿಕ್ಲಿಗೆ ಪಾವನಾಪನ ಮಾರ್ಗೊಂದಿರುತ್ತೆ ಯಾನ್ ನಿಕ್ಲಿನ ಪದಮಪತಿಲು ಸ್ವರ್ಗದ ಮಾಲೀಕಾದ ಮಲ್ತದು ಪೋದಿತ್ತೆ ನಿಕ್ಲೆ ಸ್ಮೃತಿ ಬೈದನ್ನು ಖಂಡಿತವಾದ ಎಂಕ್ಲು ಸ್ವರ್ಗದ ಮಾಲೀಕಾದಿರುತ್ತ ಆ ಸಮಯ ಎಂಕ್ಲು ಮಸ್ತ್ ಕೆಲವರು ಇತ್ತ ಇತ್ಯಂತ ಏತೊಂಜಿ ಜನಸಂಖ್ಯೆ ಅದು ಬರ್ತುಂಡು ಸತ್ಯಗೊಟ್ಟು ಕೇವಲ 1 ಲಕ್ಷ ಜನಸಂಖ್ಯೆ ಉಪ್ಪುಂಡು ಆಯ್ನೇದವರ ಬಾಬಾ ತಿರುಪೇರಿಯಾನು ಬತ್ತದು ಬ್ರಹ್ಮನ ಮೂಲಕ ಸ್ವರ್ಗದ ಸ್ಥಾಪನೆ ಸಂಕರಣ ಮೂಲಕ ವಿನಾಶ ಮಲ್ಪದು ಕಲ್ಪದ ಪಿರೋದ ತರಹ ಮಾತ ತಯಾರನ್ನು ಮಲ್ತಂದುರ್ಲಿರು ಏತಂಜಿ ಬಾಂಬುನು ತಯಾರು ಮಲ್ಪರು 5000 ವರ್ಷದ ಸುರುಕುಲ ಸಹ ಈ ಮಹಾಭಾರತ ಲಡೆಯಾದಿತ್ತನು ಭಗವಂತ ಬತ್ತದ ರಾಜಯೋಗವನ್ನು ಕಲ್ಪದ ಮನುಷ್ಯರನ್ನು ನರದು ನಾರಾಯಣ ಅದು ಮಲ್ತದಿರು ಐದವರೈತೆ ಅವಶ್ಯವಾದ ಕಲಿಯುಗಿ ಪರತು ಪ್ರಪಂಚದ ವಿನಾಶವಡು ಇಡೀ ಬಿದುರ್ದ ಕಾಡುಗು ಸೂಬೂರುಂಡು ಇಜ್ಜತೆತ್ತನ ವಿನಾಶಾಪನೆಂಚ ಇತ್ತೆತ್ತೆ ಬಾಂಬುಲೆಡು ಸೂನು ಜಿಂಜವಿರು ಸೂತ ಬರ್ಸ ಭೂಕಂಪ ಇಂಚಿನ ಮಾತಲಾಪುಂಡು ಅಪಗ ವಿನಾಶ ಆಪುಂಡು ಪರತು ಪ್ರಪಂಚದ ವಿನಾಶ ಹೊಸ ಪ್ರಪಂಚದ ಸ್ಥಾಪನೆ ಆಪುಂಡು ಇಂದು ಸಂಗಮೇಘವಾದಂಡು ರಾವಣ ರಾಜ್ಯ ಸಮಾಪ್ತಿಯ ರಾಮರಾಜ್ಯಗೂ ಜಯ ಜಯಕರ ಆಪುಂಡು ಹೊಸ ಪ್ರಪಂಚರು ಕೃಷ್ಣನ ರಾಜ್ಯ ಲಕ್ಷ್ಮೀನಾರಾಯಣರ್ನ ಬದಲು ಕೃಷ್ಣನ ಪುದರ್ನ ದೆತೊನೀರು ದೇಪಂಡ ಕೃಷ್ಣೆ ಪೊರ್ಲುದ ಮಾತೆರ್ದಲ ಪ್ರಿಯ ಬಾಲೆ ಅದುಲ್ಲೆ ಮನುಷ್ಯರಿಗಂತೂ ಗೊತ್ತಿಜ್ಜತೆ ಕೃಷ್ಣನೇ ಬೇತೆ ರಾಜದಿಂದ ರಾಧೆನೆ ನನುಜಿ ರಾಜೇಂದ್ರ ರಾಜಧಾನಿದಲು ಕೃಷ್ಣನೇ ಬೇತೆ ರಾಜಧಾನಿದ ರಾಧೆನೆ ನನುಂಜಿ ರಾಜಧಾನಿ ರಾಜಧಾನಿದಾಲ್ ಆದಿತ್ತರು. ಭಾರತ ಕಿರೀಟಧಾರಿಯಾದಿತ್ತನಿತ್ತೆ ಕಂಗಾಲಾದುಂಡು. ಕುಡ ಬಾಬಾ ಬತ್ತದು ಸಾವುಕಾರಾದ ಮಲ್ಪೇರಿತ್ತೆ ಬಾಬಾ ತೀರ್ಪೇರು ಪವಿತ್ರಾದು ಬೊಕ್ಕ ಏನೋರಿಯನೆ ನೆನಪು ಮಲ್ತರ ನಿಕ್ಲು ಸತ್ವಪ್ರಧಾನಾದ ಉಡ್ಪಾರು. ಏರು ಸರ್ವಿಸ್ ಮಲ್ತು ತಮ್ಮ ಸಮಾನ ಮಲ್ತೊನಿರು ಅಕುಲು ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಡಬಲ್ ಕಿರೀಟಧಾರಿಯ ಪೇರು. ಸತ್ಯಯುಗಟ್ಟು ರಾಜರಾಣಿ ಬೊಕ್ಕ ಪ್ರಜೆಗಳು ಮಾತ್ರಲ ಪವಿತ್ರ ತುಪ್ಪೇರು. ಇತ್ತೆಂತು ಪ್ರಜೆಗಳ ರಾಜ್ಯ ಅದುಂಡು ರಡ್ಡು ಕಿರೀಟೊಲಿಚ್ಚಿ. ಬಾಬಾ ತೆರಿಪೇರು ಏಪ ಇಂಚಿನ ಗತಿಯಾದುಪ್ಪುಂಡು ಅಪಗ ಯಾನು ಬರ್ತೆ. ಯಾನಿತ್ತೆ ನಿಕುಲು ಜೋಕ್ಲೆಗ್ ರಾಜಯೋಗನು ಕಲ್ಪಾಂದುಲ್ಲೆ. ಯಾನೇ ಪತಿತ ಪಾವನಾದುಲ್ಲೆ. ನಿಕುಲಿತೇನ ನೆನಪು ಮಲ್ತಾಡ ನಿಕುಲ ಆತ್ಮದುಪ್ಪುನ ಪಾಪ ಕಳಿಯುಂಡು ಬೊಕ್ಕ ಸತ್ವಪ್ರಧಾನ ಅಪರು. ಇತ್ತೆ ಶಾಮರ್ದು ಪೊರ್ಲಾವಡಾಪುಂಡು ಬಂಗಾರಡು ಲೋಹ ಬೆರಕೆಯನಗ ಕಪ್ಪಾದು ಬುಡ್ಪುಂಡು. ಐನದವರ ಇತ್ತೆ ಲೋಹನು ದೆಪ್ಪಡಾಪುಂಡು. ಬೇಹದ್ದದ ಬಾಬಾ ತೆರಿಪೇರು ನಿಕುಲು ಕಾಮಚಿತ್ತೆತ ಮಿತ್ತು ಕುಳುದು ಕಪ್ಪಾದು ಬಿಡ್ತಾರೆ. ಇದೇ ಜ್ಞಾನ ಚಿತ್ತೆತ ಮಿತ್ತು ಕುಲ್ಲುಲೆ ಬೊಕ್ಕ ಮಾತೆರ್ದಲ ಮಮತ್ತನು ಕಲಿಲೆ ನಿಕುಲು ಯಾನು ಒರಿ ಪ್ರಿಯತಮನ ಪ್ರಿಯತಮೆಯಾದುಲ್ಲರು. ಭಕ್ತರು ಮಾತೆರ್ಲ ಭಗವಂತನ ನೆನಪು ಮಲ್ಪರು. ಸತ್ಯ ತ್ರೇತಿ ಕೊಟ್ಟು ಭಕ್ತಿ ಪೂಜೆ ಅಲ್ಪ ಜ್ಞಾನದ ಪ್ರಾಳಬ್ಧ ಉಪ್ಪುಂಡು. ಬಾಬಾ ಬತ್ತದ ಜ್ಞಾನನು ಜ್ಞಾನದು ರಾತ್ರಿನ ದಿನಾದ ಮನ್ಪಿರು. ಶಾಸ್ತ್ರನು ಓದು ನೆರೆದವರ ದಿನವಾದ ಬಿಡ್ಪುಜಿ. ಅವು ಭಕ್ತಿದ ಸಾಮಗ್ರಿ ಅದುಂಡು. ಜ್ಞಾನಸಾಗರ ಪತಿತ ಪಾವನ ಒರಿಯ ಬಾಬಾ ಅದೊಲ್ಲಿ ರಾರೇ ಬತ್ತದ ಸೃಷ್ಟಿ ಚಕ್ರದ ಜ್ಞಾನವನ್ನು ಜೋಕ್ಲೆ ತೆರಿಪವೇರು. ఒక ಯೋಗವನ್ನು ಕಲ್ಪವೇರು. ಈಶ್ವರನ ಜೊತೆ ಯೋಗನು ದೀಪನಕುಲು ಯೋಗ ಯೋಗೇಶ್ವರ ಬೊಕ್ಕ ರಾಜರಾಜೇಶ್ವರ ರಾಜರಾಜೇಶ್ವರಿಯ ಪೇರು. ನಿಖಿಲ ಈಶ್ವರನ ಮೂಲಕ ರಾಜಾದಿ ರಾಜ ಪರು ಏರು ಪಾವನ ರಾಜ ಅದುಲ್ಲಿರೋ ಕೂಡ ಅಕುಲೆ ಪತಿತ ಅದುಪ್ಪೇರು. ನಿಕುಲೆ ಪೂಜ್ಯ ಬೊಕ್ಕ ನಿಕುಲೆ ಪೂಜಾರಿಯ ಪರು. ಇತೆ ಏತು ಸಾಧ್ಯನೋ ನೆನಪುಡು ಪೊಡಾಪುಂಡು. ಎಂಚ ಪ್ರಿಯತಮೆ ಪ್ರಿಯತಮನು ನೆನಪು ಮಲ್ಪರುತ್ತೆ. ಎಂಚ ಕನ್ಯದ ನಿಶ್ಚಿತಾರ್ಥ ಅಂಡ ಕುಡ ಓರಿ ನಾನು ನೆನಪು ಮಲ್ಪೇರು. ಇತೆ ಈ ಪ್ರಿಯತಮಗ ಭಕ್ತಿ ಮಾರ್ಗಡು ಮಸ್ತ್ ಜನ ಪ್ರಿಯತಮೇರುಲ್ಲೇರು. ಮಾತೆರ್ಲ ದುಕ್ಕೊಡು ಬಾಬನು ನೆನಪು ಮಲ್ಪೇರು. ಹೇ ಭಗವಂತ, ದುಕ್ಕೊನು ದೂರ ಮಲ್ತದು ಸುಖನು ಕೊರ್ಲೆ. ಮುಲ್ಪಂತು ಶಾಂತಿಲ ಇಜ್ಜಿ ಸುಖ ಲಜ್ಜಿ ಸತ್ಯಗುಟ್ಟು ರಡ್ಡಲ ಉಪ್ಪುಂಡು. ಇತೆ ನಿಕುಲು ತೆರಿವಂದರು ಎಂಕ್ಲ ಆತ್ಮ ಎಂಚ 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ಪ. ಬ್ರಾಹ್ಮಣ ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರರಪ್ಪ ಈ 84 ಜನ್ಮದ ಏನೇ ಬುದ್ಧಿರುಂಡು ಇತ್ತೆ ಏತು ಸಾತ್ಯನ ಆತು ಬಾಬನು ನೆನಪು ಮಲ್ಪಡಾಪುಂಡು. ಇಂದಿರದು ಪಾಪಲು ಕಲಿಯುಂಡು. ಕರ್ಮ ಮಲ್ತೊಂದುಲ ಬುದ್ಧಿಡು ಬಾಬಾ ನಾ ನೆನಪು ಪಾಡು. ಬಾಬಡ್ದ ಎಂಕುಲು ಸ್ವರ್ಗದ ಆಸ್ತಿನ ಪಡೆಯುವುದಿಲ್ಲ. ಬಾಬಾ ಒಕ್ಕ ಆಸ್ತಿನ ನೆನಪು ಮಲ್ಪಡಾಪುಂಡು. ನೆನಪುರದೆ ಪಾಪಲು ಕಲಿಯುವುದು ಹೋಗ್ಬೋದು. ಏತು ನೆನಪು ಮಲ್ಪರು ಆತು ಪವಿತ್ರತೆದ ಪ್ರಕಾಶ ಬರಂದು ಹೋಗ್ಕೊಂಡು ಪಾಪ ಕಳೆಯುವುದು ಹೋಗ್ಕೊಂಡು. ಜೋಕ್ಲೇತು ಸಾಧ್ಯನೋ ಆತು ಸಮಯ ನೆನಪದ ಉಪಾಯ ಮಲ್ಪಡಾಪುಂಡು. ಬೊಲ್ಪುಗು ಬೇಗ ಸಮಯ ಎಡ್ಡಾದು ತಿಕ್ಕೊಂಡು ಈ ಪುರುಷಾರ್ಥ ಮಲ್ಪಡಾಪುಂಡು. ಬಹಳೆ ಗೃಹಸ್ಥ ವ್ಯವಹಾರಡೆ ಉಪ್ಪುಲೆ ಜೋಕುಲ ಸಂಭಾಲನೆ ಮಲ್ಪುಲೆ. ಆಂಡ ಈ ಅಂತಿಮ ಜನ್ಮ ಪವಿತ್ರಾಲೆ ಕಾಮ ಚಿತೆನು ಏರೊಚ್ಚಿ ನಿಕುಲಿತ ಜ್ಞಾನ ಚಿತೆ ತಮಿತ್ತುಕುಳ್ದರು. ಈ ವಿದ್ಯೆ ಮಸ್ತ್ ಶ್ರೇಷ್ಠವಾದುಂಡು. ಇಂದೆಕಾದ ಬಂಗಾರದ ಪಾತ್ರೆ ಬೋಡು. ನಿಕುಲು ಬಾಬನು ನೆನಪು ಮಲ್ಪುನಿರ್ದವರ ನಿಕುಲ ಬುದ್ಧಿ ಬಂಗಾರದ ಪಾತ್ರೆ ಆಪುಂಡು. ನೆನಪನು ಮರತರಡ ಕೂಡ ಕರ್ಬದ ಪಾತ್ರೆ ಅದು ಕೊಡ್ಪರು. ಬಾವನು ನೆನಪು ಮಲ್ಪುನಿರ್ದವರ ಸ್ವರ್ಗದ ಮಾಲೀಕ ಆಪರು. ಇದು ಮಸ್ತ್ ಸಹಜವಾದುಂಡು. ಇಂದೆಟ್ಟು ಪವಿತ್ರತೆ ಮುಖ್ಯವಾದುಂಡು. ನೆನಪುರದೆ ಪವಿತ್ರ ಆಪರು. ಬೊಕ್ಕ ಸೃಷ್ಟಿ ಚಕ್ರನು ನೆನಪು ಮಲ್ಪುನಿರ್ದವರ ಸ್ವರ್ಗದ ಮಾಲೀಕ ಆಪರು. ನಿಕುಲು ಗೃಹಸ್ಥನು ಬುಡ್ಪುಲೆ ಕೆಜ್ಜಿ ಗೃಹಸ್ಥ ವ್ಯವಹಾರಡ್ಲ ಪೊಡಾಪುಂಡು. ಅಜ್ಪಾತ್ 30 ಜನ್ಮಲು ನಿಕುಲು ಪತಿತ ಪ್ರಪಂಚದಿತ್ತರು. ಇತ್ತೆ ಶಿವಾಲಯ ಅಮರಲೋಕಡು ಬೋಯರಗಾದ ನಿಕುಲು ಇನ್ನೊಂಜಿ ಜನ್ಮ ಪವಿತ್ರಾದಿತ್ತರಡ ಇಂಚಿನ ಆಪುಂಡು. ಮಸ್ತ್ ಸಂಪಾದನೆ ಆಪುಂಡು. ಪಂಚ ವಿಕಾರದ ಮಿತ್ತು ಜಯ ಪಡೆಯುಡಾಪುಂಡು. ಅಪಗನೆ ಜಗಜ್ಜೀತಾಪರು. ಹೆಜ್ಜೆ ಬಂದಿತ್ತನ ಪದವಿನ ಪಡೆಯರ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪವರು ಮಾತೆಲ್ಲ ಸೈಯೋಡಾಪುಂಡು. ಇಂದು ಅಂತಿಮ ಜನ್ಮ ಆದುಂಡು. 5 ಬಕ್ಕ ಪೋದು ನಿಕುಲು ಪೊಸ ಪ್ರಪಂಚಡು ರಾಜ್ಯ ಮಲ್ಪರು. ವಜ್ರ ವೈಡೂರ್ಯದ ಗಣಿಕುಲು ಸಂಪನ್ನವಾದುಪ್ಪುಂಡು. ಅಲ್ಪ ನಿಕುಲು ವಜ್ರ ವೈಡೂರ್ಯದ್ದು ಗೊಬ್ಬೊಂದುಪ್ಪರು. ಐದವರ ಇಂಚಿನ ಬಾಬನ ಜೋಕ್ಲಾದು ಆರ್ನ ಶ್ರೀಮತನ ಸರು ನಡಪಡತ್ತೆ. ಶ್ರೀಮತರದೆ ನಿಕುಲು ಶ್ರೇಷ್ಠ ಪರು. ರಾವಣನ ಮತರದು ನಿಕುಲು ಭ್ರಷ್ಟಾಚಾರಿ ಆದುಲ್ಲರು. ನಿಕುಲು ಇತ್ತೆ ಬಾಬನ ಶ್ರೀಮತ ಲೆಕ್ಕ ನಡತದು ತಮೋ ಪ್ರಧಾನ ಸತೋ ಪ್ರಧಾನ ಉಂಡು. ಬಾಬನು ನೆನಪು ಮಲ್ಪೊಡಾಪುಂಡು. ಬಾಬಾ ಬೊಕ್ಕ ಹೂವೆ ಕಷ್ಟ ಕೊರ್ಪುಜೀರು. ಭಕ್ತಿ ಮಾರ್ಗಡಂತೂ ನಿಕುಲು ಮಸ್ತ್ ತಿರ್ಗೊಂದಿತ್ತಾರೆ. ಇದು ಕೇವಲ ಬಾಬನು ನೆನಪು ಮಲ್ಪಲೆ ಬೊಕ್ಕ ಸೃಷ್ಟಿ ಚಕ್ರವನ್ನು ನೆನಪು ಮಲ್ಪಲೆ ಸದರ್ಶನ ಚಕ್ರಧಾರಿಯಾಲೆ ಅಪಗ ನಿಕಲು 21 ಜನ್ಮಗಾದ ಚಕ್ರವರ್ತಿ ರಾಜಾದ ಬಿಡ್ಪಾರು. ನಿಕಲು ಮಸ್ತ್ ಸಾರಿ ರಾಜ್ಯನು ದೇತೊಂದರು ಬೊಕ್ಕ ಕಲಿ ಒಂದರು ಅರ್ಧಕಲ್ಪ ಸುಖ ಅರ್ಧಕಲ್ಪ ದುಃಖ ಆದುಂಡು. ಬಾಬಾ ತೆರಿಪರಿಯಾನ ಕಲ್ಪಕಲ್ಪಲ ಸಂಗಮಗಟ್ಟು ಬರ್ಪೆ ನಿಕ್ಲೇನು ಸುಖ ಧಾಮದ ಮಾಲೀಕಾದ ಮಲ್ಪೆ ಎಂಗ್ಲೆಂಚ ಚಕ್ರವನ್ನು ತಿರ್ಗೊಂದುಲ್ಲ ಇತ್ತೆ ನಿಕ್ಲೆಗೆ ಸ್ಮೃತಿ ಬೈದಂಡ ಈ ಚಕ್ರದ ಜ್ಞಾನನು ಬುದ್ಧಿ ದಿಯೋಡಾಪುಂಡು. ಬಾಬಾ ಜ್ಞಾನ ಸಾಗರಾದುಲ್ಲೇರು ನಿಕ್ಲೆ ಮುಲ್ಪ ಬೇಹದ ಬಾಬನ ಎದುರುಡು ಕುಲ್ತಾರು. ಶ್ರೇಷ್ಠ ಅತಿ ಶ್ರೇಷ್ಠ ಭಗವಂತಿ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ನಿಕ್ಲಿಗೆ ಆಸ್ತಿನ ಕೊರ್ಪೇರು. ಐದವರೈತ ವಿನಾಶಗ ಸುರುಕೆ ನಿಕಲು ಬಾಬನ ನೆನಪು ಮಲ್ಪಲೆ ಪವಿತ್ರಾಲೆ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿರದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ್ ಒಂಜಿ ನಿರಂತರ ಬಾಬನ ನೆನಪುಡುಪ್ಪೆರ ಬುದ್ಧಿನ ಬಂಗಾರದ ಪಾತ್ರೆ ಅದು ಮಲ್ತೊಂಡಾಪುಂಡು. ಕರ್ಮ ಮಲ್ತೊಂದುಲ ಬಾಬನ ನೆನಪುಪ್ಪಡು ನೆನಪುಡದೆ ಪವಿತ್ರತೆದ ಪ್ರಕಾಶ ಬರ್ಪುಂಡು. ರಡ್ಡು ಮುರಳಿ ನೇಪಲ ತಪ್ಪೆರ ಬಲ್ಲಿ ಡ್ರಾಮದ ರಹಸ್ಯನ ಯಥಾರ್ಥ ರೀತಿಯದ ತೀರು ಭಟ್ಟಿಡು ಪಿದೈದ ಕುಲ್ದಾಲ ನೆನಪುಗು ಬರಬಲ್ಲಿ. ವರದಾನ ಒರಿಯ ಕೊರಿ ಒರಿಯನೋರಿಯನ ವಿಶೇಷತೆಯನ್ನು ತೂಪುನ ಅಂಚನೆ ವರ್ಣನೆ ಮಲ್ಪನಂಚಿನ ಶ್ರೇಷ್ಠತೆಯದು ಜಿಂಜಿನ ಪವಿತ್ರ ಅಂಶಭವ. ಸಂಗಮಿಗೊಟ್ಟು ಪ್ರತಿಯೊರಿ ಬಾಲೆಗಳ ಜ್ಞಾನದ ಮೂಲಕ ಅವಶ್ಯವಾದ ಹೂವಾಂಡಲಂಜಿ ವಿಶೇಷ ಗುಣ ಪ್ರಾಪ್ತಿಯಾಪುನು. ಐದು ಪವಿತ್ರ ಅಂಶ ಆದಿತ್ತದ್ದು ಪ್ರತಿಯೊರಿಯನ ವಿಶೇಷತೆಯನ್ನು ತೂಲೆ ಅಂಚನೆ ವರ್ಣನೆ ಮಲ್ಪಲೆ ಓವಿ ಸಮಯಡು ಎರಡನೇ ಬಲಹೀನತೆಯನ್ನು ತೂವೊಂದು ಅತ್ತಂಡ ಕೇನುವರಂದಿತ್ತನ ತೆರಿಲೆ ಇದು ಮೊಕ್ಕಲ ಬಲಹೀನತೆ ಅತ್ತು ಎನ್ನವು. ದೇಪಣ್ಣೆಂಕುಲು ಮಾತೆಲ್ಲ ಒರಿಯ ಬಾಬನ ಜೋಕುಲು ಒಂಜೆ ಪರಿವಾರದಕ್ಕಲು ಒಂಜೆ ಮಾಲೆದ ಮನೆಯಾದುಲ್ಲ. ಆ ರೀತಿ ಎಂಕಲ ಬಲಹೀನತೆಯನ್ನು ಪ್ರಸಿದ್ಧ ಮಲ್ಪರ ಬಲ್ಲಿ ಪಂದು ಇಷ್ಟ ಮಲ್ಪರು ಅಂಚನೆ ಬೇತೆಕಲ ಬಲಹೀನತೆದ ವರ್ಣನೆ ಮಲ್ಪರ ಬಲ್ಲಿ. ಹೋಲಿ ಅಂಶ ಪಂಡ ವಿಶೇಷತೆನೆ ಗ್ರಹಣ ಮಲ್ಪನವು ಬೊಕ್ಕ ಬಲಹೀನತೆಯನ್ನು ನಾಶ ಮಲ್ಪನವು. ಸ್ಲೋಗನ್ ಸಮಯನು ಉಳಿತಾಯ ಮಲ್ಪನಂಚನ ತೀವ್ರ ಪುರುಷಾರ್ಥಿಲೆ ಸದಾ ವಿಜಯರು ಆದುಲ್ಲೇರು. ಅವ್ಯಕ್ತ ಸೂಚನೆ ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತ ಸಂಪನ್ನಾಲೆ. ಎಂಚ ಮಣಿತ ವಿಶೇಷತೆ ಉಪ್ಪುನು ಒಂಜೇ ತರದ ಮಣಿಕುಲು ಮಾಲಿದ ಒಂಜೆ ದಾರುಡು ಪೋಣಿಸ್ ನೇಗೆ ಅದುಪ್ಪುನು. ಇಂಚ ನಿಕುಲು ಮಾತ ವೈಜಯಂತಿ ಮಾಲಿದ ಮಣಿಕುಲು ಸಹ ಏಪ ಏಕಮತ ಒರಿಯನನೆ ಲಗನಡು ಏಕರಸ ಸ್ಥಿತಿನಕುಲು ಒರಿಯೇ ತೋಜುವೆರು. ಅಪಗ ಮಾಲೆಡು ನೇಗೆ ಅದುಪ್ಪುನು. ಒಂಜು ವೇಳೆ ಪರಸ್ಪರಡು ರಟ್ಟು ಮತಕುಲಿತ್ತಂಡ ಅವು ಬೇತೆ ಅತ್ತಂಡ 114 ಸಾವಿರದ ಮಾಲಿತ ಮನೆಯಾದ ಬಿಡ್ಪೇರು. ಚ ಓಂ ಶಾಂತಿ.